ಫ್ರೆಂಡ್ಸ್, ಇತ್ತೆ ಮುಂಚಿ ಪೂರ ತಿಂದದು ಚಾಲೆಂಜ್ ವಿಡಿಯೋ ಆಂಡ್. ಚಾಲೆಂಜಿಂಗ್ ವಿಡಿಯೋ ಪಾಡ್ದು ಮುಂಚಿ ಚಾಲೆಂಜಿಂಗ್ ವಿಡಿಯೋ ಯಾನ್ಲ ತುಳಸಿನ ಮಲ್ತ ಅಲ್ಲ ಒತ್ತಾಯకు ಮಂತನೆ ಹಾಲು ಪಂಡಲ್ಲ ಮುಂಚಿ ತಿನ್ಕಂದು. ಯಾನ್ ಎಂದಿನ ಹಾಲು ಪಣ್ಣಾಗ ಹಾಲು ಜಾಸ್ತಿ ತಿನ್ನುವಲ್ಲಂದು ಯಾನ್ ಆತು ತಿನ್ನೇನೆ. ಎಂಕ್ ಅವು ನೆನಪರಾಪುಜಿ ಅಣ್ಣ ನನಲ ಅಂದ್ರೆ ಆತಜಿ. ಫುಲ್ಲು ಬಿಮ್ಮ ಪೂರ ಕೆಂಪು ಕೆಂಪು ಆದಿತ್ತಂಡು. ಲಿಫ್ಟಿಗೆ ಪಾಡ್ಲೆಕ್ ಆದಿತ್ತಂಡು ಆತ್ ಅಂಚ ಆದಿತ್ತಂಡು. ಇತ್ತೆ ಒಂಜಿ ಚೂರು ಮಿತ್ ತಿರ್ಗರೆ ಹೋದ ವರ್ಕಂದು ಪೋಂದುಲೆ. ವಿಕಾಸ್ ಪಿರಾಡ್ ಬಲ್ತೊಂದು ಬರೋಂದುಲ್ಲೇರು. ಅಕಲ ಬರ್ಪೆಂದಂಡೇರು, ಯಾನ್ ಫಸ್ಟ್ ಪೋಪೆಂದಂಡೆ. ಅಂಚ ಪೋಂದುಲ್ಲ ಎಂಕಲು. ಅಂಚ ತುಕ್ಕ ಎಲ್ಲೆ ಇಂಚಿನಲ್ಲ ಬೇತದಾಯ್ತಾನಲ್ಲ ಗೇಮ್ ಗೊಬ್ಬರ ಹಾಪುನ ತೂಡು ನಾನು. ಓಕೆ ಫ್ರೆಂಡ್ಸ್, ಯಾನ ಇನಿ ಲೇಟ್ ಆದ ವಿಡಿಯೋ ಮಂತೊಂದಲ್ಲ ಪಂಡ ಲಕ್ಕ ಲಕ್ಕದ ಕುಂಟು ಪೂರ ಅವರ ಅದ್ದಿಯೆ ಬೊಕ್ಕ ಚಾಯ ಪೂರ ಪರ್ದಾಂಡ್. ಚಾಯಗ್ ಮುಲ್ಪ ಮಾಮಿ ದೋಸೆ ಮಲ್ತದಿತ್ತೇರು. ಎನ್ನ ಟೀಚರ್ ಮಾಮಿ ದೋಸೆ ಮಲ್ತಿತ್ತೇರು. ಬೊಕ್ಕ ದೋಸೆಗೆ ಕಾಂಬಿನೇಷನ್ ಚಟ್ನಿ ಸೂಪರ್ ಆದಿತ್ತನು. ಅಂಚ ಬೊಕ್ಕ ಚಿಚೂರು ಮಾಮಡ ಪಾತೆರ್ ಪಾತೆರ್ದನಾಗ ವಿಡಿಯೋ ಮನ್ಪರೆ ಮರತ್ತ ನಿಂಗೆ. ಅಂಚ ಕೆಲವು ಸ್ಟೋರಿ ಪೂರ ಪನೊಂದಿತ್ತ. ಅಂಚ ತುಲೆ ವಿಕಾಸುಲ ವಿಷಾಕ್ಲು ತುಲೆ ಬೊಲ್ಪ ಬೊಲ್ಪಿಗೆ ತಿಂಡಿ ತಿನ್ನೊಂದುಲ್ಲೆರ್. ಒಂಜಿನ ಲೇಸ ಅಂದ್ ಅವೆನ್ ತಿನ್ನೊಂದುಲ್ಲೆರ್ ರಡ್ಡ್ ಜನಲ. ಅಂಚ ಓಕೆ, ಬೊಕ್ಕ ಪನಿಯರೇ ದಾಲ ಇಜ್ಜಿ. ಅತ್ತ ಮುಲ್ಪ ಮಾಮಿ ಶಾಲೆ ಪೋಯೆರ್, ಮಾಮಿನ ಮಗಲ್ಲ ಶಾಲೆ ಪೋಯಲ್. ಅಂಚ ಮಾಮಲ ಬೇಲೆ ಹೋಗ್ನಾರು. ಅಂಚ ಇತ್ತೆ ನನ್ನ ಸೀದಾ ಮಲ್ಲ ನಡಿ ಕೊಡು. ಕೋಡೆ ಮುಲ್ಪನೆ ಕುಲ್ಲಿನಿ ರಾತ್ರಿ ಏನು ಬೊಕ್ಕ ವೀಡಿಯೋ ಮಂತುಜಿ. ಪಂಡ ಬನ್ನ ಲೇಟ್ ಆದ್ಲಿತ್ತನು. ಒಂಜಿ ವಿಡಿಯೋ ಅಪ್ಲೋಡ್ ಮಂತ್ ಬನ್ನಾನೆ ಏನ್ ಮರ ಆದಿತ್ತನು. ಬೊಕ್ಕ ಮೀದ್ ಒನಸದು ಜೆತ್ತನೆ ಬಚ್ಚಿದಿತ್ತನು ಮಸ್ತ್. ಬೊಕ್ಕ ಇಂದೆಲ್ಲ ಬಾಲೆಲ್ಲ ಬುಲ್ತೋನಿತ್ತೆ. ಅಂಚ ಜೆತ್ತೆ ಮೆಗ್ಗೆ ಬರೈತೆ. ಅಂಚ ಬೊಕ್ಕ ಕೆಲವು ಚಾಲೆಂಜ್ ವಿಡಿಯೋ ಕೂಡ ಮಂತಿತ್ತ. ಅಂಚ ಸುಸ್ತಾಂಡೆ ಎಂಕ್ಲೆಗೆ ನಡೆ ಪೋದಾಯ್ಕನೆ ತಿಕ್ಕು. ಓಕೆನಾ ಅಂತಲೇ ತುಳಸಿ ಡೊಲ್ಲೆ. ತುಳಸಿ ಬತ್ತದಾಲು, ಕೋಡೆ ಬತ್ತನೆ ಅಲ್ಲ ಅಜ್ಜಿಲ್ಲಾಡ್ದು. ಅಂಚ ಅಲ್ಲ ಅಜ್ಜಿನಲ್ಲೇ ತಂದಿದ್ದೀರ ರವಿ ಅಜ್ಜಿ. ಅವ್ರು ಕುಲೋಂದಿನ. ಹಾಯ್ ಅನ್ಪ್ಲೆ ಅಜ್ಜಿ, ಹಾಯ್ ಅನ್ಪ್ಲೆಗೆ. ಆ ತುಲೆ ಅಜ್ಜಿ ಹಾಯ್ ಪೇರು. ಅಜ್ಜಿ ಮಸ್ತ್ ಪಾತೆರೊಂದು ಪೂರ ಇತ್ತೇರು ದುಂಬು ಪೂರ ಇತ್ತು. ಅಜ್ಜಿಗೆ ಪ್ರಾಯ ಅಂಡ ಅಂತ ಸುಮಾರು. ಅಂಚ ಅತ್ತ ಅಜ್ಜಿ? ಅಜ್ಜಿ ನಾ ವಿಡಿಯೋ ಪೂರ ನಮ್ಮ ಮಗಲಾರ್ಲು ಪೂರ ತೂಪೇರು. ಅಂಚ ಅಜ್ಜಿ ಬತ್ತೇರಂದು ಗೊತ್ತಾಗುನು ವಿಡಿಯೋ. ಎನ್ನ ಜೋಕುಲ್ ತಲೆ ಮುಳು ಗೊಬ್ಬೊಂದುಲ್ಲೇರು ಅವ್ರಿ ಉಲ್ಲೆ ಅಲ್ಪ. ಅಜ್ಜಿನಾಗಿತ್ತ ಎಂಕ್ಲೆಗ ಅಜ್ಜಿ ಆಯಗ ಪಿಜ್ಜಿ ಸರಿ ಅಪ್ಪಗ ಅದೇ. ಹಾ ನೇ ಬಾಬೆಲೆ ಅವಳು. ಹಾಯ್ ಅಂಬ್ಲೆ, ಹಾಯ್. ತುಳಸಿ ಮುಲ್ಪ ಕಷಾಯ ದಿಯೊಂದುಲ್ಲಾಲ್ ತುಲೆ, ಜೀರಿಗೆದ ಕಷಾಯ ಅಲ್ಲ. ಗ್ಯಾಸ್ ಗ್ಯಾಸ್ ಲ ಕೈ ಕೊರಂಡಲೆ ಎಂಕ್ಲೆ ಜೀರಿದ ಕಷಾಯ ದೀತದ. ಆಯ್ ಬೊಬ್ಬೆ ಎಲ್ಲ ಅವು ಮೂಲು ಬೊಬ್ಬೆ ಪಾಡ್ನಾಗ ಎಕೋ ಸೌಂಡ್ ಕೇಂಡು, ಭಯಂಕರ ಸೌಂಡ್ ಕೇಂಡು. ದಾದನ ದಾದ ಕೊಡು ಕೇಂಡಲ್ಲ. ಎಂಕ್ ಜೀರಿದ ಕಷಾಯ ಅವು ಪಂಡ ಪಂಡ ನೀರು ಒಂಚೂರು ಕಮ್ಮಿ ಆತನ ಪರ್ಪುನ. ಆಯ್ ಒಂಜಿ ದಾದನ ಖುಷಿ ತುಲೆ. ఆయన ಆತಿಗೆ ನಲ್ತೊಂದುಲ್ಲೆ. ಅಂಚ ಅಂಚ ದಾದನ ಹೋಗ್ತಿದ್ದಿ ನೀ? ಭಯಂಗ ಉಂಡು, ಭಯಂಕರ ಭಯಂಗ ಉಂಡು. ಆಯಗ ಇಲ್ಲು ಪಗಂದ ಆಯಗ ನಿದ್ರೆ ಲಜ್ಜಿ ದಾಲಜ್ಜಿ, ಅವೇ ಒಂಜಿ ಸಮಸ್ಯೆ. ಅಂಚ ಬೊಕ್ಕ ಸರಿ ಉಂಡವು. ಹೌದು, ಸರಿ ಇಜ್ಜಿ ನಂದು ಮಲ್ಲ ಇಜ್ಜಿದೆ. ತೊಂದ್ರೆ ಇಜ್ಜಿ. ಅವು ದಾದನ ಅಕ್ಲ ಅಂದುಲ ಹಾಲಾತನಿಗೆ. ಅಂಚ ಗ್ಯಾಸ್ದಲ ಎನ್ನ ಅಜ್ಜಿ ಒಂಜಿ ತುಲೆ ಅಜ್ಜಿ ಒಂದು ತೂಪೇರು. ಅಜ್ಜಿನ ಕೂಲಿ ಪೂರ ಇಜ್ಜಿನಿ ಪೂರ ಹೋತುನು. ಐಕ ಅಜ್ಜಿಗೆ ಸಟ್ಟ ದೀನ ನನ್ನ ಫೋನಾಗ ಸಟ್ಟ ಆತು. ನನ್ನ ದಾದ ಅನ್ಪೇರು ಅಂಚಿ ಪೋಪುನಲ್ಲೆ ಗಿಂಚಿ ಸಟ್ಟ ಅಜ್ಜಿಡ. ಅಲ್ಡ ಕಾಮಿಡಿ ಪಾತೆರ ಖುಷಿ ಆಪುಂಡು. ದುಮ್ಮು ಪೂರ ಏನ್ ಜಾಸ್ತಿ ಪೋನಿತ್ತೆ ಅಡ್ಡೆ ಮಾಮಿನಡೆ. ಅಪ್ಪಗ ಭಯಂಕರ ಕಾಮಿಡಿ ಅಜ್ಜಾರು. ಬೊಕ್ಕ ಮರ್ದ್ ಪೂರ ಪನ್ಪೇರು, ಮಸ್ತ್ ಮರ್ದ್ ಪೂರ ಅರೆ ಗೊತ್ತುನು. ಅಂಚ నేను ಕೋಡೆ ಪಣ್ಣದಿತ್ತೆ ಅಜ್ಜಿ ಬರ್ಪೇರು. ದಾದನ ಪಂಡೆ ಇಂಕ್ ದಾದನ ಕೇಂಚಿ ಎಂಕುಲು ಜೀರಿ ದಾಸಾಯ ಬರೋದಿಲ್ಲ. ಏ ಬಾಬೆ ವಿಕಾಸು ಇಂದೆ ದಾದೆ ಪರ್ಪು ನೀರು ಬೂ ఆయన ಬೂ ಅಲೆ ನಿಕ್ಲೆ ಪೂರ ఆయన ಬೂ ತೋಚ್ಕೊಂದಿಲ್ಲ. ಕಣ್ಣು ಉಚ್ಚೊಂದು ಉಚ್ಚೊಂದು ಐತೆ. ಫೋಟೋ ದೆಪ್ಪರ ಪೂರ ಉಂಡು ಅನ್ನೇರನ. ಆಯ ಈ ಲೋಟೆ ಬೋಡಿಗೆ ಚಾವೆ ಕಷಾಯ ಬರಿಯೆ. ಏ ಹೇ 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 ಏ ಹೋ ಹೋ ಹೋ. ಇಲ್ಲಿ ಮಾಮಿ ಪರ್ದು ಪಿದಾಡಿಯೆ. ಇತ್ತೆ ಮಲ್ಲ ಮಾಮಿ ನಡೆ ಗಾಡಿ ಕಟ್ಟುಡು ನಾನು. ಇಂದು ಆಂಡ್ ಒಂಜಿ ತಿಕ್ಕಡ್ದು ಒಂಜಿ ತಿಕ್ಕಡು ಒಂಜಿ ತಿಕ್ಕಡ್ದು ಒಂಜಿ ತಿಕ್ಕಡು ಇಜ್ಜಿನ ಉರು ಹತ್ತದು ಒಂಜೇ ತಿಕ್ಕಡು ಕುಲ್ಲುಂಡ ಅಂಚ ಮುಳು ವಿಕಾಸನ ಜೋಡಿತ್ತೇನೆ ಅಂಚ ಅವೇನು ಅವು ಇತ್ತಿನೇಟೆ ಎನ್ನ ಮಗೆ ನಡತೊಂದುಲ್ಲೆ ಒಂಜಿ ಕಂಜಿನ ಮೂಳು ಕಾಟದು ಒಂಬೆ ಕಂಜಿನಿ ಪೋಂದುಲ ಭಯಂಕರ ದೊಂಬು ಇನಿ ಇನಿ ಕೋಳೆ ಮುರಾಣಿ ಪೂರ ದೊಂಬು ಪಂಡ ದೊಂಬು ಯಾನ್ ಇಲ್ಲಡಿತ್ತನ ದೊಂಬೆ ಇಪ್ಪ ಅಂದು ತಿಂತಾಡ್ತಾರೆ ಅಂಡಲ. ಹಾಂ ಅಂಚ ಸರಿ ಏನು ತುಕ ಅಡೆ ಪೋದೇಕ ಮಾಮಿನಕ್ಲು ಪೂರ ದಾದ ಮಂತೊಂದುಲ್ಲೆರ್ ತುಕ ಓಕೆನಾ ಫ್ರೆಂಡ್ಸ್ ತುಲೆ ಮಲ್ಲ ಮಾಮಿ ನಡೆ ಬತ್ತೇನು ಮಾಮಿ ಬಾಜಿಗೆ ರೆಡಿ ಮಂತೊಂದುಲ್ಲೆರ್ ಕೋಡೆ ಎಂಕ್ಲ ಒಂಜಿ ಪ್ಲಾನಿಂಗ್ ಮಾಡಿ ಮಸಾಲೆ ದೋಸೆ ಮನ್ಪುನುಂದು ಬೊಕ್ಕ ಎಂಕ್ಲ ಪ್ಲಾನಿಂಗ್ ಪೂರ ಉಲ್ಟಾಡ್ ಬೊಕ್ಕ ಮಾಮಗ ಪೂರ ಆಪುಜಿ ಮಸಾಲೆ ದೋಸೆ ಪಂಡ ಐಕ್ ಕೆಲವು ಕಡಲೆ ಬೇಳೆ ಪೂರ ಪಾಡುನತ ಅಂಚ ಅಂಚ ಬೊಕ್ಕ ಉರ್ದು ದೋಸೆನೆ ಅಂತಾನೆ ಅತೆ ಅಮಿ ಅಂಚ ಉರ್ದು ದೋಸೆ ಮಂತೇರಿಗೆ ಅಂಚ ಅರ್ನ ಬಾಜಿ ಸೂಪರ್ ಆಪುಂಡು ಎಂಕ್ ಮಸ್ತ್ ಇಷ್ಟ ಅಣ್ಣ ಸೇಮ್ ಎಂಕ್ ಮನ್ಪುನು ಪ್ರೊಸೀಜರ್ ಪೂರ ಎಂಕ್ ಲೆಕ್ಕನೆ ಅಂಡ ಒಂಜಿ ಕೈ ರುಚಿ ಮನ್ಪೆರತ್ ಅಂಚ ಅವು ಸೋಕಾಪುಂಡು ಅಂಚ ಯಾನ್ ಪಂಡೆ ಬಾಜಿ ಈರೆ ಮನ್ಪುಲೆ ದೋಸೆ ಬಡನ ಯಾನ್ ಬತ್ತು ಮನ್ಪೆನ್ ಅಂಚ ಇತ್ತೆ ದೋಸೆ ಮನ್ಪರೆ ಪನೊಂದುಲ್ಲೆರ್ ಎನ್ನಡ ಯಾನ್ ದೋಸೆ ಮನ್ಪೆ ಮಾಮಿ ಬಾಜಿ ರೆಡಿ ಮನ್ಪೇರು ಬೊಕ್ಕ ಕುಲೊಂದು ಚಾಯ ಬರ್ಕ ಅಂದು ಅಂಚ ಮುಳು ಬತ್ತದ ತಿಂದು ತಿಂದದೆ ಏನ ದಪ್ಪ ಆಪೆನಂದು ಇಂಕ ಓಂಜಿ ಪೋಡಿಗೆ ಅಲ್ಪ ಮುಲ್ಪ ಪೂರ ತಿಂದುದಾಂಡ್ ಮಾತಾಡಿಗಡು ಚುಚುರು ಚುಚುರು ಅಡ ಜಿಂಜ ತಿಂತಜಿ ಎಲ್ಯ ಮಾಮಿನಲ್ಪ ನೀರಡ್ಡು ದೋಸೆ ತಿನ್ನೆ ನೀರು ದೋಸೆ ಬೊಕ್ಕ ಮಿತ್ತೆಲ್ಲಡು ಜೀರಿಗೆದ ಕಸ ಎಲ್ಲ ಒಂಜಿ ತೆಲ್ಯ ತುಂಡು ಅಕ್ಲೆಗ್ಲ ಬೇಜಾರಾರ ಬಲ್ಲಿ ಬಂಡದು ಒಂಜಿ ಇಡ್ಲಿದ ತುಂಡು ತಿಂಡೆ ಎಲ್ಯ ತುಂಡು ಅಂಚ ಮುಲ್ಪ ಇತ್ತೆ ಉರ್ದು ದೋಸೆ ಅಂడి ನನ್ನ ನಿಕ್ಲೆಗೆ ಪೂರ ಬೇಲೆ ಅದು ವಿಡಿಯೋ ಅನ್ಪೆ ನನ್ನ ತೂಕ ನೆಕ್ಸ್ಟ್ ಎನ್ನ ಮಗೆ ವಿಡಿಯೋ ಮನ್ಪೆ ಒಂಜ ಉಳ್ಳೆ ಮೂಲು ಕುಲು ಒಂದು ಜೆತ್ತೊಂದು ಪೂರ ಅಂದಿ ಹಾ ಮಸ್ತ್ ಕೆಲವರು ಕೇಂದಿತಾರೆ ಎನ್ನ ಮಗೆ ಏತ್ನೇ ಕ್ಲಾಸ್ ಎನ್ನ ಮಗೆ ಮೂರನೇ ಕ್ಲಾಸ್ ಮೂಜನೇ ಕ್ಲಾಸ್ ಆಯಿ ಅಂಚ ಶಾಲೆಗೆ ಒಂಜಿ ದಿನ ರಜೆ ಉಂಡೊಂದು ಅಪ್ಪೆಲ್ಲಡೆ ಬತ್ತೆ ಅಂಚ ಒಂಜಿ ಶಾಲೆ ಪೋಪುಂಡು ಒಂಜಿ ರಜೆ ಆಪುಂಡು ಒಂಜಿ ರಡ್ಡ ದಿನ ರಜೆ ಆಪುಂಡು ಬೊಕ್ಕ ಮಲ್ಲ ಮಲ್ಲ ಕ್ಲಾಸ್ ಪೋಯಕ ಬರಿಯರೆ ಆಪುಜಿ ಐಕೋಸ್ಕರ ಇತ್ತೆ ಅನಾರ ರಜೆ ಅಂಡಲ ಆತ ಟೆನ್ಷನ್ ಇಪ್ಪುಜಿ ಜಾಸ್ತಿ ಬರೆಯರೆ ಪೂರ ಇಪ್ಪುಜಿ ಬೊಕ್ಕ ಆಯ್ ಪೂರ ಪೋದಕ ಬರೆಪೆ ಅದಾವೆ ಆಯ್ ಚೂರು ಫಾಸ್ಟ್ ಫಾಸ್ಟ್ ಬರೆಪೆ ತೊಂದರೆ ಇಜ್ಜಿ ಅಂಚ ಎಂಗ್ಲು ಬತ್ತ ಓಕೆ ನಾನು ಏನು ಬೊಕ್ಕ ತಿಕ್ಕುವೆ ಒಂಜ ವಿಕಾಸ್ ವಿಡಿಯೋ ಮನ್ಪೆ ನಾನು ಓಕೆ ತೂಲೆ ಮೂರು ಉರ್ದು ದೋಸೆಗ್ ಬಂದ ರೆಡಿ ಉಂಡು ಅಂಚೆನೆ ಬಂದ ರೆಡಿ ಆತಂಡು ನಾನು ದೋಸೆ ಮೈತದು ಒಂಜಿ ಬೆಚ್ಚ ದೋಸೆ ಮಲ್ಪುಗ ಅಂದು ಓಕೆ ಒಂಜಿ ದೋಸೆ ಮೈತೆ ದೋಸೆ ಒಂತೆ ಬೆಯ್ಯಾಡು ಬೊಕ್ಕ ಮುಲ್ಪ ಎಣ್ಣೆ ಪೂರ ಪಾಡು ಜೀರಿಗೆ ಮೇಲ್ಗೆ ಎಣ್ಣೆ ಪೂರ ಪಾಡಿಯರ ಇಜ್ಜಿ ಇಂಚೆನೆ ಮನ್ಪುಣೆ ದೋಸೆ. ಅಜ್ಜಿನ ಬಾಜಿ ರೆಡಿ ಅವನುಂಡು ಅಮ್ಮನ ದೋಸೆ ರೆಡಿ ಅವನುಂಡು ಐಸ್ಕರ ಕಾತೊಂದಿಲ್ಲ ಅಜ್ಜಿ ನೀರುಳ್ಳಿ ಬಾಡಿಯರು ಅಮ್ಮ ದೋಸೆ ರೆಡಿ ಅಂತ ಅಜ್ಜಿನ ಬಾಜಿ ಎಡ್ಡೆ ಅವನುಂಡು. ಎಂಕ್ ಭಾರಿ ಇಷ್ಟ ಅಜ್ಜಿನ ಬಾಜಿ ಬಾಜಿ ಎಂಕ್ ಭಾರಿ ಇಷ್ಟ. ಅಜ್ಜಿನ ಬಾಜಿ ಅಂದು ಅಜ್ಜಿನ ಬಾಜಿ ಆತಜಿ ಬಾವೋನುಂಡ ಆತೆ ನೀರುಳ್ಳಿ ಫ್ರೈ ಅವನುಂಡ ಆತೆ ಬಟಾಟೆ ಪೂರ ರೆಡಿ ಮಂತ್ ದೀತೇರು ಅವಳು ಅವಳು ಪೂರ ರೆಡಿ ಮಂತ್ ದೀತೇರು ಯಾನ್ ಇಂಚಿರ್ದು ದೋಸೆ ಅಂತನುಲ್ಲೆ ಅಂತನುಲ್ಲೆ. ಮೈದಾ ಮತ್ತೆ ರೆಡಿ ಆತುಂಡು ದೋಸೆ ಒಂಜಾತುಂಡು ದೋಸೆ. ನನ್ನ ಮಾಮನ ಜೋಕ್ಲೆ ಕಾಪು ಅಕ್ಲು ಬೇಲೆ ಹೋಗ್ತೇರು ಚೂರು ಪಿದೈ ಅಂಚ ಅಕ್ಲು ಬತ್ತ ಬೊಕ ಚಾಯ. ಮುಂಚೆ ಅಂತ ಬಾಡಿಯರು. ತುಲೆ ಬಾಜಿ ಇಲ್ಲೇರು ಬಟಾಟೆ ಬಾಡೋದು ಇಲ್ಲೇರು. ಎಡ್ಡೆ ಪುಳಿತೆ. ಎಡ್ಡೆ ಸೂಪರ್ ಆಪುಂಡು ಬೊಕ್ಕ ಐತೆ ಪೋನ್ಗ್ ಎತ್ತಿಂಜಿನ ಕಡ ಬುಡ್ಪ ನಿಕ್ಲ ಚೂಚು ಇಟ್ನೆ. ಮಿಸ್ ಅಂತಂದಿಲ್ಲೇರು. ಎಂಗ್ಲು ಚಾಯ್ ಬರೋದಿಲ್ಲ ಎನ್ನ ಮಗ ಕೀರೆ ಬರ್ಚಿಗೆ ಬಟ್ಟಲ್ಡೆ ಅವಡು ಅಂಚ ಬಟ್ಟಲ್ ಕೊರ್ನೆ ಅವು ಮೂಜಿ ಅಂತ ಮೂಜಿ ಅಂಚ ವಿಕಾಸ್ಲ ಕುಲ್ದೆ ಅದ ಮಸಾಲೆ ದೋಸೆ ಮಂತೇರು ಅಂಚ ಮಸಾಲೆ ದೋಸೆ ಕುಲ್ದೆ ಬಾಜಿ ಕೂಡ ಮಂತೇರು. ಓಕೆ ಎಲ್ಲಿ ಬಿಟ್ಟೆಲ್ಲ ಕುಲಿ ತಿನ್ಪೇನೆ ಒಂಜಿ ಪತ್ತೊಂಜರ ಆತಂಡು ಕೂಡ ಒಂಜಿ ವಿಡಿಯೋ ಅಪ್ಲೋಡ್ ಅನ್ಪರೆ ಮಿತ್ತು ಪೋನುಲ್ಲ ಯಾನ್ ತುಳಸಿ ಜೋಕ್ಲೂರ ಪಂಡ ಆಲಿತ್ತನೆ ಎಂಕೊಂತೆ ಸುಲಭ ಆಪುಂಡು ಅಂಡ ಒಟ್ಟುಗೆ ಇಪ್ಪು ಇಜ್ಜಿನ ಮಾತ್ರ ಪಂಡ ಇನಿ ಏರ್ಲ ಇಜ್ಜೆರ್ ಮಾವನ ಜೋಕುಲು ಪೂರ ಬೇಲೆ ಹೋಗ್ತೀರ ಅಕ್ಲು ಏರ್ಲ ಇಜ್ಜಿಲ್ಲ ಚೌರು ಉರು ಆಪುಂಡು ಅಂಚ ಒಂಜಿ ಪಕ್ಕ ಪಕ್ಕ ಒಂಜಿ ವಿಡಿಯೋ ಎಡಿಟ್ ಮಂತದು ಪೋಂದುಲ್ಲೆ ಗುಡ್ಡೆಗೆ.